ಹಾಲಿವುಡ್ ಸಿನೆಮೋಲು ಇತ್ತ ನಮ್ಮ ತುಳು ಭಾಷೆದ್ ಬೈದುಂಡ್. ಟಾಕೀಸ್ ಆಪ್ ಈ ಮಾತ ಸಿನೆಮೋಲೆನು ತುಳುಟು ಡಬ್ಬಿಂಗ್ ಮಲ್ತು ಬಿಡ್ತೇರ್. ಸ್ಪೈಡರ್ ಮ್ಯಾನ್, ಮಾರ್ವೆಲ್ ಲೋಕದ ಸೂಪರ್ ಹೀರೋ ಇತ್ತ ತುಳುಟು ಪಾತೆರುವೆ. ನ್ಯೂಯಾರ್ಕ್ ಪೇಂಟೆಡ್ ಆಕ್ಷನ್ ಮಲ್ಪುನಗ ನಮ್ಮ ತುಳು ಡೈಲಾಗ್ಸ್ ಕೇಣಿಯರೆ ಭಾರಿ ಲೈಕುಂಡು. ಗಾಡ್ಜಿಲ್ಲಾ, ಆ ಮಲ್ಲ ಮೃಗ ಪೇಂಟಲೆನ್ ನಾಶ ಮಲ್ಪುನಗ ತುಳುಟು ಬರ್ಪುನ ಧ್ವನಿ ಮಸ್ತ್ ಥ್ರಿಲ್ ಕೊರ್ಪುಂಡು. ಆನಕೊಂಡಾ, ಕಾಡ್ದ ನೆಡುಟು ಮಲ್ಲ ಉಚ್ಚುದ ಎದುರು ದೃಶ್ಯಲು ಬೋಧನೆ ಅನಗ ಪಾತ್ರಲು ಪನ್ಪುನ ತುಳು ಪಾತೆರ ಮಸ್ತ್ ಇಷ್ಟಾಪುಂಡು. ದಿ ಕರಾಟೆ ಕಿಡ್, ಜಾಕಿ ಚಾನ್ ಜೋಕ್ಲೆಗೂ ಮಾರ್ಷಲ್ ಆರ್ಟ್ಸ್ ಪಂಡು ಕೊರ್ಪುನ ದೃಶ್ಯಲೆಗೂ ನಮ್ಮ ತುಳು ಸ್ಲ್ಯಾಂಗ್ ಭಾರಿ ಸೂಟಾತಣ್. ಹಾಲೋ ಮ್ಯಾನ್, ಕಣ್ಣಿಗೆ ತೋಜಂದ ನರಮಾನಿ ಮಲ್ಪುನ ಸಾಹಸಲು ತುಳುಟು ತುಯ್ಯರೆ ಮಸ್ತ್ ಕುತೂಹಲ ಉಂಡು. ಸ್ಟುವರ್ಟ್ ಲಿಟಲ್ 2, ಆ ಪುಟ್ಟ ಎಲಿ ಮಲ್ಪುನ ಕಿಡಿಗೇಡಿತನ ಬಕ್ಕ ಉಲ್ಲಾಸದ ಪಾತೆರಲು ತುಳುಟು ಜೋಕ್ಲೆಗೂ ಮಸ್ತ್ ಖುಷಿ ಕೊರ್ಪುಂಡು. ಹೋಟೆಲ್ ಟ್ರಾನ್ಸಿಲ್ವೇನಿಯಾ, ಈ ಕಾರ್ಟೂನ್ ಸಿನೆಮೋದ ಭೂತಲು ತುಳುಟು ಪಾತೆರುನ ತುಯ್ಯರೆ ಭಾರಿ ತಮಾಷೆ ಆಪುಂಡು. ತುಳು ಭಾಷೆಯ ಹೊಸ ಅಪ್ಡೇಟ್ಸ್ ಬಕ್ಕ ಇಂಚಿತ್ತಿನ ಆಸಕ್ತಿದ ವಿಷಯಲೆಗಾದೆ ನಮ್ಮ ಚಾನೆಲೆನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಈ ವಿಡಿಯೋ ಇಷ್ಟಾಂಡ ಲೈಕ್ ಶೇರ್ ಮಲ್ಪುಲೆ. ನಿಕ್ಲೆಗೆ ವಾವ ಹಾಲಿವುಡ್ ಸಿನೆಮಾ ತುಳುಟು ತುಯ್ಯರೆ ಮಸ್ತ್ ಖುಷಿ ಆಂಡು ಪನ್ಪುಲೆನು ಕಾಮೆಂಟ್ ಬಾಕ್ಸ್ ಟು ತಿಳಿಪಾಲೆ. ವಿಡಿಯೋ ತುಯ್ನ ಮಾತೇರ್ಗೆಲ ಮಸ್ತ್ ಸೊಲ್ಮೆಲು.